ನಮಸ್ಕಾರ ವೆಲ್ಕಮ್ ಟು ದುರ್ಗಕಾಕ್ಯಪ್ಪದವು ಯೂಟ್ಯೂಬ್ ಚಾನಲ್ ಪೂರ ಕ್ಲೆನ್ಸಲ್ಲರು ಏನಂತೂ ಸೂಪರ್ ಉಲ್ಲೆ ಸೊ ಮಸ್ತ್ ದಿನದ ಬುಕ್ ಏನೊಂಜಿ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ನಿಕ್ಲ ಸಪೋರ್ಟ್ ಇಂಚನೆ ಪಾಡು ಸೊ ನಮ್ಮ ವ್ಲಾಗ್ಸ್ ಚೂರು ಇಂಪ್ರೂವ್ಮೆಂಟ್ ಅವರ ಒಂಜಿ ನಮ್ಮ ರೋಡ್ದ ಮೈಕ್ಲ ದೇತೊಂದ ನನ್ನ ಆಡಿಯೋದ ಕಂಪ್ಲೇಂಟ್ ಬರ್ರ ಸಾಧ್ಯ ಇಜ್ಜಿ ಸೊ ನಮ್ಮ ಇನಿ ಗಾನದ ಎಣ್ಣೆ ದೆಪ್ಪುನಡೆ ಬೈದ ಸೊ ಎಂಕ್ಲ ಊರುಡೆ ಒಂಜಿ ಗಾನದ ಎಣ್ಣೆದ ಒಂಜಿ ಕಾರ್ಖಾನೆ ಉಂಡು ಸೊ ಅಡೆಗೆ ಬೈದ ಅಲ್ಪ ಎಂಚಿನ ಪೂರ ಮಲ್ಪೇರು ಬೊಕ್ಕ ಒವು ಥರದ ಎಣ್ಣೆ ಪೂರ ದೆಪ್ಪೇರು ಬೊಕ್ಕ ಎಂಚಿನ ಪ್ರೈಸ್ ಬೊಕ್ಕ ಈ ಬಿಸ್ನೆಸ್ ನಿಕ್ಲೆಗ್ ಮಲ್ಪೊಲಿಯ ಅತ್ತು ಎಂಚ ಕೆಲವರು ಸ್ಟಾರ್ಟಪ್ ಬಿಸ್ನೆಸ್ ಮಲ್ಪೊಡುಂದು ಯೋಚನೆ ಮಲ್ತೊಂದಿಪ್ಪೇರು ಅಕ್ಲೆಗ್ಲ ಮಲ್ಪೊಲಿಯ ಇಜ್ಜ ಅಂದು ಚೂರು ಕನ್ಫ್ಯೂಷನ್ ಇಪ್ಪೇರು ಸೊ ಪ್ರತಿಯೊಂದು ಡೀಟೇಲ್ಸ್ಲ ನಿಕ್ಲೆಗ್ ದೆಪ್ಪುವೆ ಸೊ ನಮ್ಮ ಸೀದಾ ಗಾನದ ಎಣ್ಣೆದ ಕಾರ್ಖಾನೆ ಪೋಯಿ ಅಲ್ಲಿ ಎಂಚಿನ ಪುರ ಉಂಡು ಎಂಚಿನ ಸೆಟಪ್ ಉಂಡು ಏತ್ ಪುರ ಮೆಷಿನ್ಸ್ ಪುರ ಉಂಡು ಪ್ರತಿಯೊಂದು ಜನ ನಿಕ್ಲೆಗ್ ಡೀಟೇಲ್ಸ್ ತೆರಿಪವೆ ಕೊಬ್ಬರಿ ಕಟ್ಟಿಂಗ್ ಮಿಷಿನ್ ಪಂಡದು ನಮ್ಮ ಕೊಬ್ಬರಿ ಕೊಂದತ್ತನೇನು ಎಲ್ಲೆಲ್ಲ ಪೀಸ್ ಮಂತದು ನಮ್ಮ ಮಿಲ್ಲು ಪಾಡನಕ್ಕೆ ಮಿಲ್ಲು ಪಾಡ್ರ ಐಕೊಂದೇನು ಆನ್ ಮಂತ್ರಾಗ ಫುಲ್ ಕಟ್ಟ ಒಂದಿಪ್ಪುಂಡು ಎಲ್ಲೆಲ್ಲೆಲ್ಲ ಪೀಸ್ ಒಂದು ಬರೋದಿಪ್ಪುಂಡು ಐನು ಬುಕ್ಕ ನಮ್ಮನ್ನ ಎತ್ಕೊಂಡು ಪಾಡು ಒಂದು ಕಂಟಿನ್ಯೂ ರನ್ ಮಾಡ್ಪೋಲಿ ಎತ್ತು ಬಂಡ ಪಾಡೊಂದಿಪ್ಪೋಲಿ ಕಂಟಿನ್ಯೂ ಏತ್ ರನ್ ಮಲ್ಪೊಲಿತೆ ಹೊರಕ್ಕೆ ಏತ್ ಕೊಬ್ಬರಿ ಪಾಡಿಲ್ಲ ವೆಟ್ಟಿ ಕೊಬ್ಬರಿ ಇತ್ತ ಪಾಡೊಂದಿತ್ತಲೆ ಕಣ ಮುಲ್ಪಾಡು ಕಟ್ಟ ಒಂದು ಪೊಂದೆ ಪುಂಡು ಎತ್ತು ಪಾಡೊಂದಿತ್ತಲೆ ಪೊಂದೆ ಏತ್ಲ ಪಾಡೋಲಿ ಏತ್ಲ ಪಾಡೋದು ಅನ್ಲಿಮಿಟೆಡ್ ಒಂದು ಕೋಲ್ಡ್ ಪ್ರೆಸ್ಡ್ ಮಿಷಿನ್ ಬಂದದು ಕೊಬ್ಬರಿ ನೆಕ್ 20 kg ಕೆಪಾಸಿಟಿ ಉಂಡು 20 kg ಪಾಡೋಲಿ ದತ್ತನ ಎಣ್ಣೆ 1 ಗಂಟೆಗೆ 30 ಲೀಟರ್ ಎಣ್ಣೆ ದೆಪ್ಪರ 30 ಲೀಟರ್ ಎಣ್ಣೆ ದೆಪ್ಪರ ಅಂದು 80% ಎಡ್ಡೆ ಎಣ್ಣೆ ಬರ್ಪುಂಡು ನಮ್ಮ ದೆತ್ತನೆಟ್ಟಿ ಅಂದು ದೆತ್ತನೆಟ್ಟು 80% ಎಣ್ಣೆ ಶುದ್ಧ ಬರ್ಪುಂಡು ನಲ್ಲ ಶುದ್ಧ ಬೋಡಿತ್ತಲ್ಲ ನಲ್ಲ ಶುದ್ಧ ಬೋಡಂದಂಡ ಒಂದು 10 ದಿನದಂಡ ಎಡ್ಡೆ ಶುದ್ಧ ನಮಕ್ ಇತ್ತನೆ ಬೋರ್ಡ್ ಬಂಡ ಇತ್ತನೆ ಬೋರ್ಡ್ ಬಂಡ ಫಿಲ್ಟರ್ ಉಂಡು ಆ ಫಿಲ್ಟರ್ ಮಾತ್ರ ಎಣ್ಣೆ ಅಂತ ಅಯ್ಯೋ ಹೊರಕ್ಕೆ 5 ಲೀಟರ್ ಬೋರ್ಡ್ ಒಂದು 80% ಆಯ್ತು ಕ್ಲೀನ್ ಆಯ್ನ ಎಣ್ಣೆ ಇಪ್ಪುನ ಈ ಎಣ್ಣೆ ನಿತ್ತೆ ಈ 5 ಲೀಟರ್ ಕ್ಯಾನ್ 10 ಕ್ಯಾನ್ಗೆ ಮತ್ತೆ ಪಾಡಂದುಲ್ಲ ಒಂದೊಂದು 1.5 ಗಂಟೆದಲ್ಲ ಏನಾಗ ಇತ್ತ ಕ್ಲಿಯರ್ ಅದು ಬರ್ಪುಂಡು ನಮಕ್ 100% ಪ್ಯೂರ್ 100% ಪ್ಯೂರ್ ಬರ್ಪುಂಡು ನಮಗೆ ಪಾಡ್ಲಿ ಸರಿ ಮತ್ತೆ ಪಾಡಂದುಲ್ಲ 5 ಲೀಟರ್ ಮಾತ್ರ ಪಾಡ್ರ ಅಪ್ನ ದೇವಟ್ಟಿ ಅಂದಂದು ಇನ್ನೊಂದು 5 ಲೀಟರ್ 10 ಕ್ಯಾನ್ ನೆಕ್ಕಿತ್ತೆ ನಮ್ಮತ್ತೆ 80% ಕ್ಲೀನ್ ಆಯ್ನ ಎಣ್ಣೆ ಪಾಡೊಂದುಲ್ಲ ಅನ್ನತ್ತೆ ಮಿಷಿನ್ ರನ್ ಮಂತದಾನ ಇತ್ತ ನಮಗೆ ಏತ್ ಫುಲ್ ಏತ್ ಕ್ಲೀನ್ ಬೋರ್ಡ್ ಆತ್ ಕ್ಲೀನ್ ಎಣ್ಣೆ ನಮಗೆ ತಿಕ್ಕೊಂಡು ನಮ್ಮತ್ತೆ ಎಣ್ಣೆ ಫಿಲ್ಟರ್ ಮಾಡ್ಬೋಡು ಈ ಮಿಷಿನ್ ರನ್ ಮಾಡ್ಬೋಡು ಈ ಮಿಷಿನ್ ಪಿಸ್ಟನ್ ಮೂವ್ಮೆಂಟ್ ಅನ್ನಾಗ ಒಂದು ಎಣ್ಣೆನ ಗಾಳಿದ ಮುಖಾಂತರ ಪಂಪ್ ಮಂತದ್ದು ಈ ಮಿಷಿನ್ಗೆ ಹಾಕೊಂಡು ಈ ಮಿಷಿನ್ ನಮಕ್ ಏತ ಎಣ್ಣೆ ಬೋರ್ಡು ಆಯ್ತಾ ನಮ್ಮತ್ತೆ ಡಸ್ಟ್ ಪಾರ್ಟಿಕಲ್ ಇತ್ತು ನೆಟ್ಟಿ ಅಬ್ಸರ್ವ್ ಹಾಕೊಂಡು ಪಂಪ್ ದಕ್ಕಿನ ಎಣ್ಣೆನ ಈ ಫಿಲ್ಟರ್ ಮುಖಾಂತರ ಡಸ್ಟ್ ಪಾರ್ಟಿಕಲ್ ಅಬ್ಸರ್ವ್ ಮಂತದ್ದು ಈ ನೆಟ್ ಫಿಲ್ಟರ್ ಮುಖಾಂತರ ಬರ್ತದೆ ಈ ನೆಕ್ ಕ್ಲೀನ್ ಎಣ್ಣೆ ನೆಕ್ ಬರೋದು ಎನ್ನ ಪುದರ್ ರಾಜೇಂದ್ರ ಕಕ್ಕೆಪದವು ಪಂಡದು ಏನು ಕಲ್ತೀನಿ ಸಿವಿಲ್ ಇಂಜಿನಿಯರ್ ಅಂಡ್ ಏನ ಬಿಸ್ನೆಸ್ ಪೂರ ಬ್ಯಾಂಗ್ಳೂರು ಅಂಡ್ ಏನ ಗಾನ ದಾಯ ಮನ್ಪೊಡು ಪಂಡದು ಒಂಜಿ ಏನ ಉದ್ದೇಶ ಪಂಡ ಏನೊಂದು ಹಾಸ್ಪಿಟಲ್ ಪ್ರಾಜೆಕ್ಟ್ ಪೂರ ಮಂತೊಂದುಲ್ಲ ಏನು ಹಾಸ್ಪಿಟಲ್ ಪ್ರಾಜೆಕ್ಟ್ ಪೂರ ಪಂಡಾಗಿತ್ತ ಕ್ಯಾನ್ಸರ್ ಅವು ಒಂದು ಪೂರ ರೋಗ ಪೂರ ಸುಮಾರು ಬರೋದುಂಡು ಬೇತಲ್ಲ ಅಂಚ ಪೂರ ಡಾಕ್ಟರ್ನಾಗ ಪೂರ ಸಜೆಷನ್ ಪೂರ ಕೊರ ಇಂತೀರಿ ರಾಜೇಂದ್ರನ ಇರು ಗಾಣದ ಮಿಲ್ಲು ಇರನ ಊರು ಜಾಗ ಉಂಡತ ಇರು ಆತ್ಮರ ಜಾಗ ಇಪ್ಪನದಾಯಿಗೆ ಗಾಣದ ಮಿಲ್ಲು ಪೂರ ಪಾಡ್ರ ಪೂಜ ಅಂಚ ಮಿಲ್ಲು ಎಡ್ಡೆ ಒಂದು ಅನ್ಪ್ಲೆ ಅವು ಇರೋ ಒಂಜಿ ಜನಸೇವೆ ಆಯ್ಲೆ ಕಾಪುಂಡು ಪಂಡದು ಅಂಚನೆ ಏನು ಬರ್ತದು
ಒಂಜಿ ಬಾರಿ ಪ್ಲ್ಯಾನ್ ಮಂತದ್ದು ಒಂಜಿ ಊರುಡು ಸ್ಟಾರ್ಟ್ ಮಂತೆ ಒಂಜಿ 2021 ಒಂಜಿ 14 ಲಕ್ಷ ಖರ್ಚು ಮಂತದೆ ಅಪಗ ಪೂರ ಎಡ್ಡೆ ಮಲ್ಲ ಐಫೈ ಬೊಕ್ಕ ಪೂರ ನೆಟ ಪೂರ ಗ್ಲಾಸ್ ಪೂರ ಫುಲ್ ಓಪನ್ ದಿತ್ತೆ ದಯಮಂಡ ಬತ್ತನಕ್ಲು ಪೂರ ಮಾತೆರ್ಲ ತೂದು ಒಂಜಿ ಓಲ ಕಲಬೆರಕೆ ಇಜ್ಜಾನ್ ಲೆಕ್ಕ ಅಕ್ಲ ಎದುರೆದುರೆ ಪತ್ತೊಂದು ಪೋಡ್ ಪಂಡದು ಎನ್ನೊಂಜಿ ಉದ್ದೇಶ ಐಕೆ ಸುಮಾರು ನಾನು ಇದು ಖರ್ಚು ಮಂತಿದ್ದೀನಿ ಒಂಜಿ ಜನಸೇವೆ ಪನ್ಲೆಕ್ಕ ಒಂಜಿ ಎಡ್ಡೆ ಒಂದು ಆಪ್ಲೆಕ್ಕ ಒಂಜಿ ಮಾತ್ರೆಗಳು ಒಂಜಿ ಎಡ್ಡೆ ಆರೋಗ್ಯಕರವಾದ ಒಂಜಿ ಎಣ್ಣೆ ಕೊರಡು ಪಂಡದು ಎನ್ನೋ ಉದ್ದೇಶ ದೇವನ ಅಕ್ಲ ಇನ್ನು ಕೊಂದತ್ರ ಕೊಬ್ಬರಿ ಏರು ಇಂಗ್ಲ ಅಂಚಿ ಇಂಚಿ ಮನ್ಪರ ಇಜ್ಜಿ ಅಕ್ಲ ಕೊಂದತ್ರ ಕೊಬ್ಬರಿನ ಅಕ್ಲೇ ತೂದು ಪಾಡೊಂದು ಇಪ್ಪೊಲಿ ಐಟಿ ಎಣ್ಣೆ ಬರ್ಪನ ಅಕ್ಲೇ ದುತ್ತೊನೊಲಿ ಅಂಚ ಫುಲ್ ಗ್ಲಾಸ್ ಪಾಡ್ದನ ಉದ್ದೇಶ ಅಂಡ ಅಕ್ಲೆಗೆ ದಯಪಂಡ ಕಲ ಬೆರಕೆ ಆರಬಲ್ಲಿ ಓಲ ಆ ಎಣ್ಣೆ ಒಂದು ಆರಬಲ್ಲಿ ಅಕ್ಲೆಡ್ ಬೊಕ್ಕ ಎಣ್ಣೆ ಕಡಿಮೆ ಕೊರ್ಪುಣ ಜಾಸ್ತಿ ಕೊರ್ಪುಣ ಅವು ಎಜ್ಜಿ ಅವು ಎಣ್ಣೆ ಬರ್ಪಣ ಅಕ್ಲೆ ಎಣ್ಣೆ ಮುಲ್ಪ ತೂದೆ ಪತ ಬೋಡು ನಲ್ಲ ಎಡ್ಡೆ ಎಣ್ಣೆ ಬೋರ್ಡ್ ಪಂಡದು ಯಾನು ಒಂದು ಆರೋಗ್ಯಕರವಾದ ಬೋರ್ಡ್ ಪಂಡದು ಒಂಜಿ ಫಿಲ್ಟರ್ ಪಾಡ್ದೆ ದನ ನಲ್ಲ ಎಡ್ಡೆ ಪ್ಯೂರ್ ಆದ ಎಣ್ಣೆ ಪಾಡಿದೆ 80% ಪ್ಯೂರ್ ಇಪ್ಪುಂಡು ಬೊಕ್ಕ 10 ದಿನ ಬಿಂಡ 99% ಆಪುಂಡು ನಲ್ಲ ಒಂಜಿ ಪ್ಯೂರ್ ಆಡ್ ಪಂಡದು ಪಿಲ ಫಿಲ್ಟರ್ ಪೂರ ಪಾಡ್ದೆ ಅಕ್ಲೆಗೆ ಅವ್ದಾಯ್ತ ಪಂಡ ಒಂಜಿ ಗಂಟೆಗೆ 30 ಲೀಟರ್ ಆಪುಂಡು 1.5 ಗಂಟೆಗೆ 5 ಲೀಟರ್ ಪೋಪುಂಡು ಅವು ಇತ್ತ ಮಿಷನ್ ಇಂಚ ಪಾಡ್ನಾ ಒಂದು ಮುರಾಣಿ ದಿಕ್ಕ ಪಾಡ್ನಿ ಅನ್ ಪಿರ ಬಟ್ ನೆಟ್ಟಿ ಯಾನು ಉದ್ದೇಶವಾದ ಪನ್ಪಡ ಎಂಕ್ ಲಾಭ ಅಂತ ಪನ್ಪಡತ್ತು ಲಾಭ ಮನ್ಪುಣಕ್ಲಿ ಮನ್ಪೊಲಿ ಎಡ್ಡಾಯ್ತು ಒಂದು ಕಾನ್ಸೆಪ್ಟ್ ಪೂರ ಮಂತೊಂದು ಲಾಭ ಅನ್ಪೊಲಿ ಬಟ್ ಲಾಭಗೊಂದು ಯಾನು ಪೋತಿಜಿ ಯಾನು ಒಂಜಿ ಜನಕ್ಲೆಗೆ ಎಡ್ಡೆ ಒಂಜಿ ಪ್ಯೂರ್ ಆದ ಒಂಜಿ ಆರೋಗ್ಯಕರವಾದ ಒಂಜಿ ಆಯಿಲ್ ಕೊರಡು ಪಂಡದು ಯಾನು ಕೊರೊಂದಿಪ್ಪುನ ಇದು ಸುಮಾರು ಎಣ್ಣೆ ಆಲ್ರೆಡಿ ಒಂಜಿ ಉಸರಿ ಜನಕ್ಲ ಸುಮಾರು ಪತ್ತ ಹೋಗ್ಬಿರಿ ಬ್ಯಾಂಗ್ಳೂರು ಕೊರೊಂದುಲ್ಲೆ ಡಾಕ್ಟರ್ ನಕ್ಲು ದೊತ್ತೊಂದುಲ್ಲೇರು ಬ್ಯಾಂಕ್ ದಕ್ಲ ದೊತ್ತೊಂದುಲ್ಲೇರು ಸುಮಾರು ಬ್ಯಾಂಗ್ಳೂರು ಪೂರ ದೊತ್ತೊಂದಿರು ಮೂರುಡು ಮುಲ್ಪ ಪತ್ತೊಂದೇ ಪೋಪಿರು ಮುಲ್ತು ಪತ್ತೊಂದೆ ಅಕ್ಲು ತೂ ಎಂಕ್ಲು ಪಂಡ ಮುಲ್ತು ಪತ್ತೊಂದೇ ಪೋಲೆ ಪ್ಯೂರ್ ತೂದೆ ಪತ್ತೊಂದು ಪೋಲೆ ನಿಕ್ಲ ಎಡ್ಡೆ ಅಕ್ಲೆ ಸರ್ವಿಸ್ ಪೂರ ಕೊರೊಂದುಲ್ಲ ನಲ್ಲ ಎಡ್ಡೆ ಸರ್ವಿಸ್ ಕೊರೋಡು ಅಂತ ಪಂಡದು ಹೆಂಗೆ ಆಸೆ ಖಾಲಿ ಗಾಣದ ಎಣ್ಣೆ ಮಾತ್ರ ನೆಪ್ನ ಬೇತದ ಉಂಡೆ ಮುಲ್ಪ ಇದು ಗಾಣದ ಎಣ್ಣೆನೆ ಗಾಣದ ಒಂದು ಇತ್ತದ ಎತ್ತು ಬೊಕ್ಕ ಮಿಲ್ ಫ್ಲೋರ್ ಮಿಲ್ ಪಂಡದು ಪಾಡ್ದೆ ಐಟ್ ಅರಿ ಗೋಧಿ ಮಂಜಲ್ದ ಪುಡಿ ಬೊಕ್ಕ ಮೆಣಸು ಪೂರ ಮನ್ಪರ ಹಾಪುಂಡು ಮೆಣಸು ಒಂದು ಪೂರ ಮುಂಚಿದ ಪೂರ ಹಾಪುಂಡು ಅಂಡ ಮಾತೆಲ್ಲ ಬತ್ತನಕ್ಲೆ ಒಂಜಿ ಮಾತ ಒಂಜಿ ಫೆಸಿಲಿಟಿ ಇತ್ತನ ಮಾತ ಒಂದು ಅಪ್ಪನ ಒಂಜಿ ತಾರಾಯಿ ಪತ್ತ ಅತ್ತೆಲ್ಲ ಒಂಜಿ ಅರಿಲ ಪತ್ತ ಆರ್ಪೇರು ಎಂಗ್ಲ ಅರಿಲ ಪುಡಿ ಅಂತ ಹೋಗ್ಪೇರು ಅಂಚ ಓಡಲ್ ಅಂದಾರ ಬಲ್ಲಿ ಪಂಡದು ಎಂಗ್ಲ ಇಲ್ಲ ಮಂತದೆ ఒక టైమింగ్స్ పర్ ఎంచే సార్ టైమింగ్స్ దాలజ్జి అవి ఏ పలదు ఆన్ ఇత్తు లేకనే దయపండ ಇದು ಒರಿ ಕತ್ತಲೆ ಬತ್ತು ಪತ್ತ ಹೋಗ್ತೀರಿ ಕತ್ತಲೆ ಬತ್ತ ಇಂಗ್ಲ ಮುಟ್ಟಡೆ ಇಲ್ಲಿ ಇಪ್ಪಿರ್ತಾರೆ ರಾತ್ರಿ ಎಲ್ಲ ಪತ್ತ ಬೋಲಿ ಈ ನೆತ್ತ ಮಿಲ್ಲದ ಅಡ್ರೆಸ್ ಪಂಡ ವಿಳಾಸ ಪಂಡ ಬಂಟ್ವಾಳ ತಾಲೂಕು ಉಲಿ ಗ್ರಾಮದ ಕಕ್ಕೆಪದವು ಪಂಡ ಒಂದು ಊರುಂಡು ಆ ಕಕ್ಕೆಪದವು ಬಂದ ಪುಷ್ಪ ಕುಟೀರ ಕಾಂಪೌಂಡ್ ಪಂಡದು ಉಂಡು ಪುಷ್ಪ ಕುಟೀರ ಕಾಂಪೌಂಡ್ ಐಟ್ ಪುಷ್ಪ ತೆಂಗಿನ ಎಣ್ಣೆ ಫ್ಲೋರ್ ಮಿಲ್ ಪಂಡದು ಪುದರ್ದಿತ್ತೆ ತೆಂಗಿನ ಎಣ್ಣೆ ಫ್ಲೋರ್ ಮಿಲ್ ಪಂಡದು ಬೊಕ್ಕ ಕಾಂಟ್ಯಾಕ್ಟ್ ನಂಬರ್ಲ ಉಂಡು ಪೂರ ನಿಕ್ಲ ಮಂತನ ಏಪಲ ಎಣ್ಣೆ ಎಂಗ್ಲು ಕೊರ್ಪ ಎಣ್ಣೆ ಯುವಜನತೆ ಕೊಂಚ ಸಂದೇಶ ಪಂಡ ಇದು ಎಣ್ಣೆ ಮನ್ಪೊಲಿ ಎಣ್ಣೆ ಎಣ್ಣಿದು ನಿಕ್ಲು ಮನ್ಪೊಲಿ ದಯಪಂಡ ಯಾನು ಒಂಜಿ ಇಂಜಿನಿಯರ್ ಅದಿಪುನೆ ಅಂಡ ಯಾನು ಎಣ್ಣೆ ದಾಯ ಮಂತೆ ಪಂಡ ಒಂಜಿ ಊರು ದನಕ್ಲಿಗೆ ಮುಲ್ಪನೆ ಮುಟ್ಟೋಡಿತ್ತನ ಒಂಜಿ ಮಿಲ್ಲು ಮಾತ್ರೆಗಳು ಯೂಸ್ ಆಪುಂಡತ ಬೊಕ್ಕ ಎಡ್ಡೆ ಆರೋಗ್ಯಕರವಾದ ಒಂಜಿ ಆಯಿಲ್ ತಿಕ್ಕುಣತ ನಮಕ್ ಒಲ್ಪ ಪ್ಯಾಕೆಟ್ ಕೊಂತ ನಮ್ಮೊಂದು ಮನ್ಪೊಂದು ಇಜ್ಜಿ ಅಂಚ ಪೂರ ಉದ್ದೇಶ ಮಂತನೆ ಯಾಕಂದ್ರೆ ಒಂಜಿ ರೋಗ ಪೂರ ಬರ್ಪಣೆಲ್ಲ ನಿವಾರಣೆ ಆಪುಂಡು ದಯವಣ್ಣ ಕ್ಯಾನ್ಸರ್ ಅವು ಒಂದು ಪೂರ ಬರ್ಪುಂಡು ಅಂತ ಪನ್ಪೇರು ಪೂರ ಐಕ ಎಡ್ಡೆ ಪ್ಯೂರು ನಮ್ಮ ಊರುಡಿ ತಿಕ್ಕುಣತ ಪಂಡದು ಅನ್ನ ಆತೆ ಉದ್ದೇಶ ಐಕೆ ನಾನು ಒಂಜಿ ಪಾಡ್ದು ಮಂತೀನಿ ಯುವ ಜನತೆ ಆಯ್ತು ಮಂಡ ಮನ್ಪರ ತೊಂದರೆ ಇಜ್ಜಿ ಎಡ್ಡೆ ಮನ್ಪೊಲಿ ಎಡ್ಡೆ ಬಂಗ ಬರೋಡು ಮಾತ್ರ ಕಾನ್ಸೆಪ್ಟ್ ಬಂದರೆ ಎಡ್ಡೆ ಲಾಭಲ ಮನ್ಪೊಲಿ ಬಟ್ ಲಾಭದ ನೆಕ ಅಂಶಕ್ಕೆ ಯಾನ್ ಪೋತಿಜಿ ಮಾತ್ರ ಹಿಂಗೆ ಲಾಭದ ಅಂಶ ಬೊಡ್ಸಿ ಇಂಕ ಜನಕ್ಲೆ ಒಂಜಿ ಎಡ್ಡೆ ಒಂಜಿ ಆರೋಗ್ಯಕರವಾದ ಒಂಜಿ ಆಯಿಲ್ ಕೊರೋಡು ಎಣ್ಣೆ ಕೊರೋಡು ಪಂಡ ಒಂಜಿ ಉದ್ದೇಶ ಮಾತ್ರ ಯಾನು ಓಪನ್ ಮಾಡ್ತದೆ ಆತೆ ಒಂದು 80% ಕ್ಲೀನ್ ಆತದೆ ಇತ್ತು ಎಣ್ಣೆ ದೆತ್ತು ನಾವು ಯಾರು ಪಾಡ್ನಿ ಬಾಟ್ಲಿಗೆ ಒಂದು 80% ಕ್ಲಿಯರ್ ಆತಂಡು ಐಪಿ ಅಂಚೆ ನಿಕ್ಲಿಗೆ 100% ಕ್ಲಿಯರ್ ಆಪ್ನ ಫಿಲ್ಟರ್ ಪಂಡಾಗ ತುಲೆ 100% ಫುಲ್ ಪ್ಯೂರ್ ಟ್ರಾನ್ಸ್ಪರೆಂಟ್ ಲೆಕ್ಕ ತೋಜುಂಡು ನೆಟ್ ಒಂಚೂರ್ಲ ಕಜೌದಾಲ ಇಜ್ಜಿ ಎಂಜಲ ಒಂದು ಮಡ್ಡಲ ಇಜ್ಜಿ ಒಂದು ಅರ್ಧ ಲೀಟರ್ದ ಎಂಗಡ ಅರ್ಧ ಲೀಟರ್ದ ಉಂಡು ಬೊಕ್ಕ 1 ಲೀಟರ್ದ ಉಂಡು 5 ಲೀಟರ್ದ ಉಂಡು 10 ಲೀಟರ್ಲ ಉಂಡು 15 ಲೀಟರ್ 20 ಲೀಟರ್ಲ ಕೊರ್ಪ ಎಂಗ್ಲ ಅವು ಏರಿ ಕೊಂದು ಬರ್ಪ ಅಕ್ಲೆ ಕೊರ್ಪ ಎಂಗ್ಲ ಎಣ್ಣೆ ಮುಲ್ಪ ಊರುಡ್ಲ ಪೋಪುಂಡು ಬೊಕ್ಕ ಕುಡ್ಲ ಪೋಪುಂಡು ಬಂಟ್ವಾಳ ಪೋಪುಂಡು ಬೊಕ್ಕ ಬ್ಯಾಂಗ್ಳೂರು ಪೋಪುಂಡು ಬೊಂಬಾಯಿ ಪುರ ಪೋಪುಂಡು ಬೊಕ್ಕ ಎಡ್ಡೆ ಕಸ್ಟಮರ್ಗೆ ಎಡ್ಡೆ ರಿವ್ಯೂ ಕೊಡ್ತೀರಿ ಇರು ಖರ್ಚು ಮಂತ್ ನಾವು ಎಡ್ಡೆ ಎಂಕ್ಲೆ ಬೆನಿಫಿಟ್ ತಿಕ್ಕದಿಂಡು ಎಡ್ಡೆ ಎಣ್ಣೆ ಉಂಡು ಪಂಡದು ಇತ್ತ ಸುಮಾರು ಒಂದು ಮಂತ್ ಒಂದಿರು ಬೊಕ್ಕ ಅವೇ ಪಂಡತೆ ಅನೆ ಕಡೆ ಡಾಕ್ಟರ್ ನಕ್ಲು ದೊತ್ತೊಂದು ಬೇರು ಮುರನಿ ಒರಿ ಫೋನ್ ಮಂತ್ ಪಂಡೇರು ನಿಕ್ಲ ಮಿಲ್ಲದ ಎಣ್ಣೆ ಪತ್ತಬೋದಿಲ್ಲ ಪತ್ತಬೋದು ಎಡ್ಡೆ ಒಂದು ಆತಂಡು ಎಂಗ್ಲ ವೆಯ್ಟ್ ಜಾಸ್ತಿ ಇತ್ತೀರ ಒಂಜಿ ಸಾಧಾರಣ ಅವ್ರು ಡೈಲಿ ಒಂಜಿ 50 ml ಅಂತ ದೊತ್ತೊಂದು ಬೇರಿಗೆ ಅಂಚಾರು ವೆಯ್ಟ್ ಕಡಿಮೆ ಆತಂಡು ಅಂಚಾರು ಪ್ಯೂರ್ ಪಂಡದು ಪಿರ 10-15 ಲೀಟರ್ ಪುರ ತೊಂದಿರು ಅಂಚಾರು ಎಡ್ಡೆ ಯೂಸ್ ಉಂಡಿಗೆ ಡಾಕ್ಟರ್ ಯಾರು ಒಂಜಿ ಇನ್ಫಾರ್ಮೇಷನ್ ಮಂತ್ರ ಪನ್ಪೇರು ಓಕೆ ಅಂಚೆ ಪುರ ರಿವ್ಯೂ ಬಂದಾಗ ಎಂಕ್ಲೆಗೆ ಒಂಜಿ ಎಡ್ಡೆ ಖುಷಿ ಆಪುಂಡು ಒಂಜಿ ಮಂತನೆ ಕೊಂಚ ಸಾರ್ಥಕ ಅಂಡತ್ತ ಅಂದು ಪಂಡದು ಒಂದು ಫ್ಲೋರ್ ಮಿಲ್ ನಮ್ಮ ಮುಂಚಿದ ಪೊಡಿ ಬೊಕ್ಕ ಆದಿತ್ತ ಪೊಡಿ ಬೊಕ್ಕ ಗೋಧಿದ ಪೊಡಿ ಬೊಕ್ಕ ಮಂಜಲ್ದ ಪೊಡಿ ಪೂರ ಮಾಡ್ಬಿಡ ಮುಂದು ಐ ಕೊಂಚ ಸಪರೇಟ್ ರೂಮೇ ಮಂತಿದೆ ನಾನು ದಯಪಂಡ ಅಲ್ಪಡ್ದಲ ಧೂಲು ಇಂಚು ಬರ್ರ ಬಲ್ಲಿ ದಾಲ ಗಲೇಜ್ ಆರ ಬಲ್ಲಿ ಎಣ್ಣೆದ ನೆಕ್ಲೆ ಇಫೆಕ್ಟ್ ಆರ ಬಲ್ಲಿ ಪಂಡ ಕೊಂಚ ಬೇರೆ ಸಪರೇಟ್ ರೂಮ್ ಅಂತದ್ದು ಐನೊಂಜಿ ಪೊಡಿ ಮಾಡ್ಬಂದು ಅಂತಂದು ಇಪ್ಪ ಒಂಜೊಂದು ಕಸ್ಟಮರ್ಗಳು ಸುಮಾರು ದೂರ ಹೊಡ್ದು ಪೂರ ಬರ್ಪೇರು ತಾರ 21 ಅಕ್ಲೆಗೆ ಎಂಕ್ಲೆಗೆ ಕರೆಂಟ್ ಇಜ್ಜಿ ಬೊಕ್ಕ ಪವರ್ ಇಜ್ಜಿ ಅವೊಂದಲ್ಲ ಪಂಡ್ರೆ ಇಜ್ಜಿ ಎಂಕ್ಲೆ ಜನರೇಟರ್ ಒಂಜಿ ವ್ಯವಸ್ಥೆ ಎಲ್ಲ ದಿವಂದ
ಅವಾಗ ಏಪ ಬಂಡಲ್ ಅಕ್ಲೆ ಬರ್ತದೆ ಉಂತದ್ದು ಅಪ್ಪ ನೆ ಮತ್ತೊಂದು ಪೋಲಿ ಎಂಗ್ಳು ಕರೆಂಟ್ಗೆ ಕಾಪುಜ್ಜ ಅಪ್ಪ ಜನರೇಟ್ ಆನ್ ಮಂತದ್ದು ಅಕ್ಲೆ ಮಂತು ಕೊರಪ್ಪ ದೆನ್ ಅಕ್ಲ ಟೈಮ್ ಅಕ್ಲೆಲ್ಲ ಒಂದು ಸಮಯ ಬಂದ್ಬಿಡ ಉಂಡಿಪ್ಪನತ ಅಕ್ಲೇನ ಇಲ್ಲಿ ವೇಸ್ಟ್ ಮಾಡ್ಪಾರೆ ಅಕ್ಲೆ ಬತ್ತು ಕುಲ್ಲಕನೆ ಅಪ್ಪ ಎಂಗ್ಳು ಮಂತು ಕೊರ್ದು ಪೋಪ್ಪ ಒಮ್ಮೆ ಟೈಮ್ ಹಾಕಲು ಕಾಪರಜ್ಜಿ ಐಕ್ಲು ಬತ್ತು ಕಾಪರಜ್ಜಿ ಐಕ್ಲ ಒಂದು ಜನರೇಟ್ ಪಾರ್ದೇ ಬಿಡುತ್ತೆ ಫುಲ್ಲು ಇತ್ತೆ ಬೇಲೆ ಮನ್ಮಡಕ್ಲೆಲ್ಲ ದಾಲ ಆರ ಬಲ್ಲಿ ಬಂದು ಐಕ್ಲ ಸೇಫ್ಟಿ ಬರೋದು ತಂದು ಗ್ಲೌಸ್ ಪಾಡ್ಬೇರು ಒಂದು ಪುರ ಪಾಡ್ಬೇರು ಬೊಕ್ಕ ಅಕ್ಲೆ ಬೇಲೆ ಅಮ್ಮನಗ ಒಂದು ಆರ ಬಲ್ಲಿ ದೆರ್ಪರ ಪುರ ಐತೆ ನಿನ್ನ ದಡೆ ಪುರ ದೆರ್ಪರ ಇಪ್ಪಡು ಐ ದೆರ್ಪನೆ ಪುರ ಐತೆ ಮೆಕ್ಯಾನಿಕಲ್ ಒಂದು ಲಿಫ್ಟ್ ಪಾಡ್ದೆ ಪುರ ದೆರ್ಪಲೆಕ ಬೊಕ್ಕ ಕ್ಲೀನ್ ಆಗಿ ಇಪ್ಪಡು ಸ್ಟೈನ್ ಆನ್ಲೆಕ್ಕ ಅಂಚ ಪುರ ಮಂತದೆ ಬೊಕ್ಕ ಮುಲ್ಪ ಇಂಚ ಪುರ ಆಪುಂಡು ಪೂರ ಅವು 200 ನಾನು ಕೊಂಚ CCTV ಪಾಡ್ದೆ ಎಂಗೆ ಇಂಪಾರ್ಟೆಂಟ್ ಪಡ CCTV ದೈತಲ್ಲ ಒಂಜಿ ಅಂಚಿನ ಚಾನಲ್ ಪೈನ್ ತೂವಲ್ಲಿ ಅಂಚ ಬಟ್ ಎನ್ನ ಒಂಜೆ ಉದ್ದೇಶ ಪಂಡ ಒಂಜಿ ಆರೋಗ್ಯಕರವೈನ ಒಂಜಿ ಪ್ಯೂರ್ ಎಣ್ಣೆ ಕೊರ್ದು ಮನ್ಪಡ ಉದ್ದೇಶನೇ ಎನ್ನ ಆತೆ ಸೊ ಈ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿಪ್ಪು ಪಂದ್ ಎನ್ನುವೆ ಸೊ ಗಾನದ ಮೆಷಿನ್ ಆದಿಪ್ಪಾಡು ನಿಕ್ಲೆಗೆ ಈ ಬಿಸ್ನೆಸ್ ರನ್ ಮಲ್ಪಡೋಣ ಎಂಚ ಮಲ್ಪೊಲಿ ಆಗ್ಬಿಟ್ಟು ಚಂದ ನಿಕ್ಲಿ ಡೀಟೇಲ್ಸ್ ತುಯ್ಯಾರು ಬೊಕ್ಕ ಏನ್ಲ ಒಂತೆ ತಾರೆ ಕಾಣತ್ತೆ ಅವು ಪೂರದೆತ್ತ ಬೊಕ್ಕ ಡೀಟೇಲ್ಸ್ಲ ಕೊರಿಯರ್ ಯಾರು ಮುಲ್ತ ಓನರ್ ಆಯ್ನ ಅಂಚಿನಾರು ರಾಜೇಂದ್ರ ಪಂದಾರು ಇಂಕ ಮಸ್ತ್ ಕ್ಲೋಸ್ ಫ್ರೆಂಡ್ ಆರು ಯಾನೊಂಜಿ ಮಲ್ಪೊಡು ಪಂದ್ ಎನ್ನದಿತ್ತೆ ನಮ್ಮ ಊರುಡೆ ಬೇತಕ್ಲ ಅಂಚಿ ಇಂಚಿ ಪೂರ ಬೋದು ಮಲ್ತದೆ ನಮ್ಮ ಊರ್ದನೆ ಏನು ದಾಯ ಮಲ್ಪರ ಬಲ್ಲಿಂದೊಂಜಿ ಥಿಂಕ್ ಮಲ್ತದೆ ಅಪ್ಪ ಗಂಭೀರ ಒಂಜಿ ಚಾನ್ಸ್ ಕೊರಿಯರ್ ಮಲ್ಪೊಲಿ ಯಾಕೆ ಏನಾಗ ಮಲ್ಪುಲೆ ಬತ್ತದ ಆರಾಮಡ್ ಮಲ್ಪುಲೆ ದಾಲ ತೊಂದರೆ ಇಜ್ಜಿ ಪನ್ನೀರ್ ಅಂಚದು ಬಾರಿ ಖುಷಿ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಸೊ ಈ ವ್ಲಾಗ್ ನಿಕ್ಲೆಗ್ಲ ಇಷ್ಟ ದಿಪ್ಪು ಪಂದ್ ಯಾನೆನ್ವೆ ಸೊ ಅವೆಡ್ ದುಂಬು ಏರಾನ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜಿನ ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕೀಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್